ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿಗಲಿಕ್ ಸಿಂಪಲ್ ಬೊಕ ಟೇಸ್ಟ್ ಆಪಿನಂಚಿತ್ತಿನ ಕೋರಿದ ರಸ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ ಐಕೆ ಯಾನ್ ಫಸ್ಟ್ಗೆ ಇತ್ತು ಕೆಂಪು ಮುಂಚಿಗೆ ತಂದೆ ಒಂದು ಆತ ಖಾರ ಇಜ್ಜಿ ಕಲ್ಲರ್ ಲಾಯ್ಕ್ ಬರ್ಪುಂಡು ಇತ್ತೇನಾಯ್ಕೆ ಏನೇನ ಮಸಾಲಾಗೆ ತಂದೆ ಪನ್ಪೆ ಒಂಜಿ ಕಿಂಜ ತುಂಡು ಗೋಂಟು ತಾರಾಯಿ ಬೊಕ ಒಂಜಿ ಬೆಳ್ಳುಳ್ಳಿ ಒಂಜಿ 1/4 ಚಮಚದತ್ತು ಬಡಿ ಸೊಪ್ಪು ಒಂಜಿ ಚಮಚ ಜೀರಿಗೆ ಒಂಜಿ ಚಮಚ ಕೊತ್ತಂಬರಿ ಸೊಪ್ಪು ಲವಂಗ ಒಂಚೂರು ಜಾವಿತ್ರಿ ಬೊಕ್ಕ ಬೇರ್ ಸೊಪ್ಪು ಏಲಕ್ಕಿ ಎಡ್ಡೆ ಮುಂಚಿ ಚಕ್ಕೆ ಕೊಂತುಂಡು ಶುಂಠಿಗೆ ತಂದೇನು ಇತ್ತೇನೊಂದು ಫಸ್ಟ್ಗೆ ಕೆಂಪು ಮುಂಚಿನ ಫ್ರೈ ಮಲ್ತಿಗೆ ತಂದ್ವೆ ನೆಕ್ ಒಂಜಿ ಚಮಚದ ಎಣ್ಣೆ ಪಾಡ್ದು ಫ್ರೈ ಮಲ್ಪುನೇನು ಇಂಕ್ ರೆಡ್ ಸರ್ತಿ ಒಂದು ಮಸಾಲಾ ಗ್ರೈಂಡ್ ಮಲ್ಪರೆ ಉಂಡು ಎನ್ನೈಕ್ ರೆಡ್ ಸರ್ತಿಗ್ಲ ವರಾನೆ ಒಂದು ಮುಂಚಿನ ಫ್ರೈ ಮಲ್ತಿಗೆ ತೊನ್ವೆ ಒಂದು ಫ್ರೈ ಆತಂಡು ಇದನ್ನ ಒಂಜಿ ಬಟ್ಟಲ್ಗೆ ಪಾಡ್ವೆ ಇತ್ತೆ ಒರಿ ದಿನ ಮಸಾಲನು ಫ್ರೈ ಮಲ್ಪು ಐತೆ ಜೀರಿಗೆ ಬಡೆ ಸೊಪ್ಪು ಗೋಂಟು ತಾರಾಯಿ ಬೊಕ ಪೂರ ಒರಿದಿನ ಮಸಾಲ ಗರಂ ಮಸಾಲ ಶುಂಠಿ ಪೂರ ಪಾಡ್ದು ಒಟ್ಟುಗೆ ಫ್ರೈ ಮಲ್ಪು ನಾನು ನೆಕ್ ಒಂಜಿ ಚೂರು ಎಣ್ಣೆ ಪಾಡ್ವೆ ಜಾಸ್ತಿ ಕರೆಂಟರೆ ಬಲ್ಲಿ ಅದೋಟು ಫ್ರೈ ಅಂಡೆಯ್ಯ ಒಂದು ಗೋಂಟು ತಾರಾಯಿ ಪಾಡ್ದು ಮಲ್ತಿನ ಮಸ್ತ್ ಟೇಸ್ಟ್ ಆಪುಣ್ಣೆತ್ತ ರುಚಿ ಇತ್ತೇನು ಒಂಜಿ ತಾರಾಯಿಗೆ ತಂದೆ ಒಂದು ತಾರಾಯಿನ್ಲೆತ್ತೆ ಪೊತ್ತುದಿಗೆ ತಂವೆ ನೆಕ್ಕಿತನು ಒಂಜಿ ಚಮಚದಾತ್ ಮಂಜುಲ್ದ ಪುಡಿ ಪಾಡ್ವೆ ಬೊಕ ಒಂಜಿ ಚಮಚದಾತ್ ಕೊತ್ತಂಬರಿ ಧನಿಯಾ ಬೊಕ ಒಂಜಿ ಚಮಚದಾತ್ ಜೀರಿಗೆ ಪಾಡ್ವೆ ಲಾಯ್ಕ್ ಮಲ್ತ್ ಫ್ರೈ ಮಲ್ತಿಗೆ ತಂದೈತೆ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸರಿ ಪೊತ್ತುದಿಗೆ ನೋಡು ನಿನ್ನ ತಾರಾಯಿನ ಎನ್ ಕೆಂಪು ಮುಂಚಿ ಫ್ರೈ ಮಲ್ತಿಗೆ ತೊಂದೆ ಸುರುಟೆ ಅಂಚದ ಎಣ್ಣೆಕ್ಕೆ ಮುಂಚಿ ಪಾಡ್ತಿಜೆ ಕೂಡ ಒಂದುಲ ಫ್ರೈ ಆಂಬತ್ತುಂಡು ಅದ ಫ್ರೈ ಆಂಬನ್ನಾಗ ನೀರುಳ್ಳಿ ಪಾಡು ನೆಕ್ ಎನ್ನ ಕಿಂಜ ಕಿಂಜ ಸೈಜ್ ದ ರಡ್ಡ್ ನೀರುಳ್ಳಿ ಪಾಡುವೆ ಅನ್ನೆಕ್ ಇತ್ತೇನು ಮುಂಚಿ ಫಸ್ಟ್ ಫ್ರೈ ಮಲ್ದಿ ನಾನು ಒಂದು ನೆಕ್ ಮಿಕ್ಸಿ ಪಾಡೋಡು ದುಂಬು ನೆಕ್ ಮಿಕ್ಸ್ ಮಲ್ತಿಗೆ ತೊನ್ವೆ ಇತ್ತೇನು ಗ್ಯಾಸ್ ಬಂದ್ ಮಲ್ಪೆ ಇತ್ತೇಂದು ಮಸಾಲನು ಫಸ್ಟ್ ಗ್ರೈಂಡ್ ಮಲ್ಪೆ ನಿಕ್ಕನ್ ಚೂರಿತ್ತೆ ಪುಳಿ ಪಾಡ್ವೆ ಚೂರು ಅಂದತ್ತೆ ಪುಳಿ ಪಾಡೋಡು ಜಾಸ್ತಿ ಬುಡ್ಚಿ ಇಂಚೆ ಕಲ್ಲರ್ ಲಾಯ್ಕ್ ಬೈತನ್ನೆತ್ತ ನನ್ನೈತೆ ನನ್ನೊಂದ್ ಸರ್ತಿ ಫಸ್ಟ್ ಗ್ರೈಂಡ್ ಮಲ್ದಿನ ಮಿಕ್ಸಿ ಜಾರಿಗೆ ಪಾಡ್ದು ಒಂದೆನ್ನ ಗ್ರೈಂಡ್ ಮಲ್ತಿಗೆ ತನ್ವೆ ಇಂಚ ಈ ಸಣ್ಣ ಅಂಡಯ್ಯ ಒಂದುಲ ಇತ್ತೆ ನಾನು ಒಂಜಿ 3/4 ಕಿಲೋದಾತ್ ಕೋರಿಗೆ ತಂದಿನಿ ಫಸ್ಟ್ ಗೊಂಜಿ ತೋಪ್ ತೀತೆ ಆ ತೋಪುಗಿತ್ತೇನೆ ಎಣ್ಣೆ ಪಾಡು ಎಂತಾರೆದ ಎಣ್ಣೆ ಪಾಡ್ನು ನೆಕ್
ಒಂದು 4 ಚಮಚದಾತು ತಾರೆದೆಣ್ಣೆ ಪಡ್ವೇನು. ಕಿತ್ತೇನು ಒಂಜಿ ಅರ್ಧ ಚಮಚದಾತು ಸಾಸಿಮೆ ಪಡೆ. ಸಾಸಿಮೆ ಪುಡೈ ಬೊಕ್ಕ ಬೇರ್ ಸೊಪ್ಪು ಪಡುವೆನ್ ಕಿತ್ತೆ. ಇತ್ತನ್ನು ಕಿಂಜ ಕಿಂಜ ಮಲ್ತು ಕಟ್ ಮಲ್ತಿತ್ತಿನ ನೀರುಳ್ಳಿ, ರೆಡ್ ನೀರುಳ್ಳಿ ಕಿಂಜ ಕಿಂಜ ಮಲ್ತು ಕಟ್ ಮಲ್ದೆ ನೀರುಳ್ಳಿ ಪಡುವೆನ್ ನೆಕ್. ನೀರುಳ್ಳಿ ಸರಿ ಫ್ರೈ ಆವನ ಮುಟ್ಟ ಒಂದೇನು ಫ್ರೈ ಮಲ್ಪೋಡು. ನೀರುಳ್ಳಿ ಸರಿಯಾದ ಫ್ರೈ ಆತಂದು ಫ್ರೈ ಆತಿನಕ್ಕೆ ಒಂದು ಕೋರಿನ ಕ್ಲೀನ್ ಮಲ್ತಿಗೆ ತಂದಿನ ನೆಕ್ ಪಾಡುವೆನ್. ಮಿಕ್ಸ್ ಮಲ್ತೊನ್ಗಲ್ಲ ಆಯ್ಕೆ ಮಲ್ತು ನಮ್ಮ ಕೋರಿದ ರಸ ಪೂರ ಮಲ್ಪನ ಜಾಸ್ತಿ ಆದ ಎಲ್ಲು ತಗಡಿನ್ಗೆತ್ತು ನೋಡು, ಜಾಸ್ತಿ ಎಲ್ಲು ಇತ್ತಿನ ಅವ್ರು ಮಸ್ತ್ ರುಚಿ ಆಪಿನಿ. ಮಾಸ ಮಾಸ ಇತ್ತಿನ ಗಡಿ ನಮ್ಮ ಬೇತೇನಲ್ಲ ರೆಸಿಪಿ ಮಲ್ಪನೆಗ್ ಪಾಡೋಡು. ಮತ್ತೆ ಫಸ್ಟ್ ಕಡೆದೀತಿನ ಮಸಾಲ ಅವೇನೆ ಅನ್ನಕ್ಕೆ ಪಾಡೋದಿಲ್ಲ. ಪಾಡ್ ಸರಿ ಮಿಕ್ಸ್ ಮಲ್ತೊನ್ಗ ತೆನ್ನೆಕ್ಕೆ ರುಚಿಗೆ ಬೋಡಾಯ್ನತು ಉಪ್ಪು ಪಾಡುವೆ. ಮತ್ತೆ ಒಂಚೂರು ನೀರ್ ಪಾಡುವೆ, ಒಂಜಿ ಅರ್ಧ ಲೋಟದಾತೆ ಅನ್ನಕ್ಕೆ ನೀರ್ ಪಾಡುವೆ. ಮಸ್ತ್ ದಪ್ಪ ಇತ್ತುಂಡ ಬೇಯನೆ ಆಪುಜ ವಡಿ ಪತ್ತುನ್ ಬಂದ ಒಂಚೂರು ನೀರ್ ಪಾಡೋಡು, ಜಾಸ್ತಿ ನೀರ್ ಪಾಡ್ನು ಬಿಡ್ಚಿ ಮಸಾಲ ಸರಿ ಅದ್ ಕೋರಿ ಹೋಯ್ತು ನೋಡಿತ್ತೆ ಬೇಯನಾಗ. ಇತ್ತೇನು ಬಾಯಿ ಮುಚ್ಚಿ ತುಂಬಿದ ಬೇಯರೆ ಬಿಡ್ಪೆ. ಇತ್ತೇನು 4 ನಿಮಿಷ ಬಿಡ್ತೇನೆ. 4 ನಿಮಿಷದ ಬಕ್ಕ ಇತ್ತೊಂದು ಬೈದಂಡು ಸರಿ ಇವರ ಒಂದೇನು ಮೂಪೋಡು. ಇತ್ತೆ ನಾವು ಕುಡೊಂಜಿ ಸರ್ತಿ ಕಡೆದೀತಿನ ಮಸಾಲನ್ ಪಾಡ್ವೆ. ತಾರೈ ನೀರುಳ್ಳಿ ಪುರ ಮಂಜುಲು ಒಂತೆ ಸಾಮಾನ್ ಪಾಡು ಕಡೆದೀತಿನ ಮಸಾಲನ್ ನೆಕ್ ಪಾಡುವೆ. ಒಂದುಲ ಸರಿ ಮಿಕ್ಸ್ ಆಯ್ಬಕ್ಕ ನೆಕ್ ಒಂತೆ ನೀರ್ ಪಾಡೋಡಿತ್ತೆ. ಇತ್ತನ ಒಂಜಿ ಚೊಂಬುದಾತ ಇತ್ತೆ ಪಾಡೆ ನಾನು ಒಂದು ಸರಿ ಹದ ತೂದು ನಮಕ್ ಏತ್ ರಸ ಬೋಡು ಆ ಲೆಕ್ಕೊಡು ಪಾಡೋಡು. ರೊಟ್ಟಿ ತಿನ್ರೆ ಬೋಡಾಣ ಒಂತೆ ತೆಳು ರಸ ಮಲ್ಪೋಡು. ಇಡ್ಲಿ ದೋಸೆ ಪುರ ತಿನ್ಪಿನಾಣ ಒಂತೆ ದಪ್ಪ ರಸ ಮಲ್ಪೋಡು. ಯಾನು ರೊಟ್ಟಿಗೆ ಬೋಡ ಏನಂಚ ರಸ ಮಲ್ಪುನು ಐಕೆ ಅನ್ನೆಕ್ ನನ್ನ ಒಂತೆ ನೀರ್ ಪಾಡುವೆ. ಏನೊಂಜಿ ಕಿಂಜ ಚೊಂಬುಡು ಒಂಜಿ ರಡ್ಡರ ಚೊಂಬುದ ಹತ್ತು ನೀರ್ ಪಾಡ್ದೆ ಅನ್ನೆಕ್ ಇಂಚ ಈತ್ ದಪ್ಪ ಮಲ್ತಿಗೆ ತೊಂದೆ. ನಮ್ಮ ಒಯ್ಕ್ ಮಲ್ಪ ಇಡ್ಲಿ ಗಂಡ ಒಂತೆ ದಪ್ಪ ಮಲ್ಪೋಡು, ರೊಟ್ಟಿ ಗಂಡ ಒಂತೆ ತೆಳು ರಸ ಮಲ್ಪೋಡು. ಮಾತ್ರ ಅರೆಪು ಸಣ್ಣ ಅದು ಕಡೆದಿಪ್ಪೋಡು, ಅದನ್ನೇ ತೆಳು ರಸ ಮಲ್ಪರಾಪಿನಿ ಮತ್ತೆ ರುಚಿ ಲಾಪಿನಿ. ಅರೆಪು ಸರಿಯ ಅದು ಸಣ್ಣ ಅದಿತ್ತು ಚಿಡ ನಮ್ಮ ತೆಳು ಮಲ್ತಂದಂಡ ಎಡ್ಡೆ ಹಾಪುಜವು ಒಂದೇ ನಮ್ಮ ಕೊದ್ದಿರ ಬಿಡ್ಕ ಸರಿ ಇಟ್ಟು ಲಾಯ್ ಕೊದ್ದಿಯೊಂದುಂಡಿತ್ತೆ. ಇನ್ನ ಕೊರಿದ ರಸ ರೆಡಿ ಲಾಂಡೊಂದು ಸಿಂಪಲ್ ಅದು ಪಕ್ಕ ಹಾಪಿನ ಅಂಚಿನ ರೆಸಿಪಿಂದು ಬೊಕ್ಕ ಟೇಸ್ಟ್ ಲೆಪ್ಪುಂಡು ಮಸ್ತ್. ಇಕ್ಕುಲ ಇಂಚ ಅವರ ಟ್ರೈ ಮಲ್ತುತುಲೆ
ಸರಿಯಾದ ಕುದ್ದಿದ್ದೀನಿ ಇದನ್ನು ಬಾಯಿ ಮುಚ್ಚಿದು ಬಂದ್ ಮಲ್ಪುವೆ ನನ್ನ ಕೋರಿದ ರಸ ರೆಡಿ ಆತಂಡು ಓಕೆ ಬಾಯ್.